Hi everyone, this is DJ Jude. This is DJ Ratan. This is DJ PR. For the first time in Coastalwood movie industry, ನಮ್ಮ ಊರ್ದ ಮಾತಾ DJ Remixer ನಕ್ಲೆಗ್ ಒಂದು ಎಡ್ಡೆ ಅಪರ್ಚುನಿಟಿ ಉಂಡು. Contest for Coastal Spinning Star. Raj Sounds and Lights movie ಸದ್ಯಡೆ ರಿಲೀಸ್ ಆಪಿನೈಟುಂಡು. ಆ ಮೂವಿದ ಟೈಟಲ್ ಟ್ರ್ಯಾಕ್ Nalipu Dhamal Beat. ಈ ಟ್ರ್ಯಾಕ್ನ ನಿಖಲ್ನ ಸ್ಟೈಲ್ ರಿಮಿಕ್ಸ್ ಮಾಡ್ಬೋದು. Raj Sounds and Lights ಈ Nalipu Dhamal Beat YouTube ಆಲ್ರೆಡಿ ರಿಲೀಸ್ ಆಗ್ತದೆ. ಎಡ್ಡೆ ವ್ಯೂಸ್ ಲ ಬರೋದುಂಡು. ರಾಜಣ್ಣನ ಸೌಂಡ್ ಗೆ ಕಲರ್ ಲೈಟ್ ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲಿಪುಲೆ ತಕಿಟ ತಕ ರಿಪಿಟ್ ತುಕ Nalipu Dhamal Beat Nalipu Dhamal Beat ಈ ಸಾಂಗ್ ದ ರಿಮಿಕ್ಸ್ ಕಾಂಪಿಟಿಷನ್ ನಡ್ತೊಂದುಂಡು. ಸೊ ಆಯ್ತು ಒಂದು ಬೆಸ್ಟ್ ಟ್ರ್ಯಾಕ್ನ ಯಾನ್ DJ ರತನ್ DJ ಜೂಡ್ ಸೆಲೆಕ್ಟ್ ಮಾಡ್ಕೊ. ಅಂಚನೆ ಈ ಕಾಂಟೆಸ್ಟ್ ವಿನ್ ಆಯ್ನಗಳಿಗೆ ಟೈಟಲ್ ಟ್ರೋಫಿ ಅಂಚನೆ ಗಿಫ್ಟ್ಸ್ ಕೊರೊಂದಿಲ್ಲ. ಸೊ ಆಲ್ ರಿಮಿಕ್ಸರ್ಸ್ ಪಾರ್ಟಿಸಿಪೇಟ್ ಇನ್ ದಿಸ್ ಕಾಂಟೆಸ್ಟ್. ಗೆಟ್ ರೆಡಿ and this is the opportunity for you. ಆಲ್ ದಿ ಬೆಸ್ಟ್.